हाय यान मल्लिका यानी निगलिगोंची पुलावद रेसिपी तोचंदुल्ले सिंपल आद बेग आपिन पुलावद रेसिपी जास्ति वेजिटेबल पाडंदे टेस्ट आद आपिनंचिन पुलावद रेसिपी तोचंदुल्ले ಒಂದು ರೆಸಿಪಿ ಮಲ್ಪರೆಗೆ ಯಾನೆ ಏನೇನ ಪೂರಗೆ ತೊಂದೆನ್ ಪನ್ಪೆ ಇತ್ತೊಂದು ಸೋನಾ ಮಸೂರಿ ಅರಿಗೆ ತೊಂದಿನೇನೆ ನಾರ್ಮಲ್ ಅರಿಟೆ ಪುಲಾವ್ ಮಲ್ತೊಂದಿಲ್ಲ ಒಂದು ಗ್ಲಾಸ್ ಇಡು ಒಂಜರೆ ಗ್ಲಾಸ್ ದಾತ ಅರಿಗೆ ತೊಂದೇನೆ ಬೊಕ ಕೋಬಿಗೆ ತೊಂದೆ ಗಾಜರ್ ಒಂಜಿ ಕಟ್ ಮಲ್ತಿಗೆ ತೊಂದೆ ಇಂಚೆ ಮಲ್ಲ ಮಲ್ಲ ಕಟ್ ಮಲ್ತಿಗೆ ತೊಂದೆ ಅಂಚನೆ ಒಂಜಿ ಬಟಾಟಿನ್ ಇಂಚನೆ ಮಲ್ಲ ಮಲ್ತದು ಕಟ್ ಮಲ್ತಿಗೆ ತೊಂದೆ बका ಒಂಜಿ ಟೊಮೆಟೊ ಉದ್ದ ಮುರಿದುಗೆ ತಂದೆ ಟೊಮೆಟೊನ್ನ ಬಕ ಚಕ್ಕೆ ಲವಂಗ ಏಲಕ್ಕಿ ಸ್ಟಾರ್ ನೀರುಳ್ಳಿ ಒಂಜಿ ಉದ್ದ ಮುರಿದಿನ ಪುಲಾವ್ ದಿರೆ ಬಕ ಕಾಯಿ ಮುಂಚಿಗೆ ತಂದೆ ಜಿಮ್ಮುಜಿ ಕಾಯಿ ಮುಂಚಿ ಉದ್ದ ಮುರಿದೆಗೆ ತಂದೆ ಇತ್ತೆ ಒಂಜಿ ಬಾಜನ ಗ್ಯಾಸ್ ಹಿಡ್ದಿತ್ತೇನೆ ನೆಕ್ ಒಂಜಿ ಮೂಜಿ ಚಮಚದಾತ ಎಣ್ಣೆ ಮೈದೆ ಎಣ್ಣೆ ಒಂತೆ ಬೆಚ್ಚೈ ಬಕ್ಕ ನೆಕ್ ನೆಯ್ ಪಾಡೊಂದಿಲ್ಲ ಒಂಜಿ ಚಮಚ ನೆಕ್ ಚೂರು ಸಾಸೆಮಿ ಪಾಡ್ವೆ ಅರ್ಧ ಚಮಚದಾತು ಸಾಸೆಮಿ ಸಾಸೆಮಿ ಪುಡದೈ ಬಕ್ಕ ನೆಕ್ ಜೀರಾ ಪಾಡ್ವೆ ಒಂಜಿ ಕಾಲ್ ಚಮಚದತ್ತು ಜೀರಿಗೆ ಪಾಡ್ನೇನೆ ಇತ್ತನೆಕ್ ಬೇರ್ ಸೊಪ್ಪು ಪಾಡ್ವೇನೆ ಒಂದು ಸಿಂಪಲ್ ರೆಸಿಪಿ ಅಂಡ್ ಟೇಸ್ಟ್ ಆಪುಂಡು ಇತ್ತೆ ಪೂರ ಗರಂ ಮಸಾಲ ಪಾಡಿ ಅನ್ನಿಕ್ ಇತ್ತೆ ಪುಲಾವ್ ದೀರೆ ನೆಕ್ ಶುಂಠಿ ಬೆಳ್ಳುಳ್ಳಿ ದಾಲ ಪಾಡ್ದು ಜನ ಶುಂಠಿ ಬೆಳ್ಳುಳ್ಳಿ ಪಾಡಂದೇನೆ ಟೇಸ್ಟ್ ಆಪಿನಂಚಿ ಪುಲಾವ್ ಮಲ್ತಂದುಲ್ಲೇನೆ इते काय मुंचिला पाडिये इते ನೀರುಳ್ಳಿ ಪಾಡೊಂದುಲ್ಲೆ ನೀರುಳ್ಳಿಲೆ ಒಂಜೆ ಪಾಡ್ತೀನಿ ಜಾಸ್ತಿ ಪಾಡ್ದಿಜಿ ಕಿನ್ನ ಸೈಜ್ ದ ಒಂಜಿ ನೀರುಳ್ಳಿ ಪಾಡ್ದೆ इते कट ಮಲ್ತಿತ್ತಿನ ಕ್ಯಾರೆಟ್ ಪಾಡ್ವೆ ಇಲ್ಲಡ ಓಲ ತರಕಾರಿ ಇಜ್ಜಿಂದಾಂಡ ಇಂಚ ಸಿಂಪಲ್ ಆದ್ಲ ನಮಕ್ ಪುಲಾವ್ ಮಲ್ಪೊಲಿ ಟೇಸ್ಟ್ ಆಪುಂಡು ಇತ್ತೆನ್ನಕ್ಕೆ ಬಟಾಟೆ ಪಾಡ್ವೆ ಬಟಾಟೆನ್ ಮೂರ್ದು ನೀರ್ಡು ಪಾಡ್ದಿದ್ದಿತ್ತೆ ಇಜ್ಜಂಡ ಪಕ್ಕ ಕಪ್ಪ ಆಪುಂಡು ಬಟಾಟೆ ಪಾಡ್ದೆ ಬಕ್ಕ ಒಂಚೂರು ಫ್ರೈ ಮಲ್ಪೊಡಿ ಎಣ್ಣೆಡು ಬಟಾಟೆ ಚೂರು ಎಣ್ಣೆಡು ಫ್ರೈ ಅಂಡ ದ ಟೇಸ್ಟ್ ಬೇತೆ ನೆಪ್ಪುಂಡು ಲಾಯ್ಕ್ ಟೇಸ್ಟ್ ಬರ್ಪುಂಡವು इन वीडियो पुरतुले लाइक मल्पले कमेंट मल्पले शेर मल्पले ये सब्सक्राइब मल्जरागो सब्सक्राइब मल्पले इत्ते रुचिगे बोडैनंत उप्पु पाडे उप्पु यान वेजिटेबल बक्क रैस गे ಒಟ್ಟಿಗೆ ಉಪ್ಪು ಪಾಡದಿನಿ ರೈಸ್ ಕೂಡ ಸಪರೇಟ್ ಉಪ್ಪು ಪಾಡೊಂದಿಜ್ಜಿ ಉಪ್ಪು ಪಾಡ್ಲ ಸರಿ ಮಿಕ್ಸ್ ಮಲ್ಪೆ ಇತ್ತೆ ಕ್ಯಾಬೇಜ್ ಪಾಡ್ವೆ ಕ್ಯಾಬೇಜ್ ಲಂಚನೆ ಮಲ್ಲ ಮಲ್ಲ ಮಲ್ತೆ ಮೂರ್ದೇನೆ ಪೂರ ವೆಜಿಟೇಬಲ್ ಯಾನ್ ಮಲ್ಲ ಮಲ್ತದೆ ಮೂರ್ದೆ ಉದ್ದ ಉದ್ದ ಕ್ಯಾಬೇಜ್ ಬೇಗ ಬೇಯ್ಪುಂಡು ಕ್ಯಾನ್ ಲಾಸ್ಟ್ ಪಾಡ್ನಿ ಇತ್ತ ಒಂದು ಚಮಚ ಕಿನ್ನ ಚಮಚ ಒಂಜಿ ಚಮಚ ಮಂಜುಳದ ಪುಡಿ ಪಾಡಿಯೆ ಅಂಚನೆ ಅರ್ಧ ಚಮಚದಾತು ಮುಂಚಿದ ಪುಡಿ ಬಕ್ಕ ಪುಲಾವ್ ಮಸಾಲ ಪಾಡೊಂದುಲ್ಲೆ
ಒಂದೊಂದು ಸರಿ ಮಿಕ್ಸ್ ಮಲ್ಪೆ. ಇತ್ತ ಲಾಸ್ಟ್ಗೆ ಟೊಮೆಟೊ ಪಾಡೊಂದುಲ್ಲ. ಟೊಮೆಟೊಲಿಂಚ ಉದ್ದ ಉದ್ದ ಮುರಿದು ಪಾಡ್ಲೆ ಅವು ಸರಿಯಾದ ಉಂದಾಪುಜಿ ಪಂಡ ಬೇತು ಪೂಪುಜಿ ಅದಾಗ ನಮಕ್ ಬಾಯಿಗೆ ಅಗ್ಗೆರಿ ತಿಕ್ಕೊಂಡು ಅವಳ ಟೇಸ್ಟ್ ಎಡ್ಡೆ ಹಾಪುಂಡಾಯ್ತಾ. ಇತ್ತ ಎಣ್ಣೆಕ್ಕೆ ರೈಸ್ ಪಾಡ್ವೆ. ನೆಕ್ ಬಿರಿಯಾನಿ ರೈಸೇ ಬೋಡೊಂದು ಇಜ್ಜಿ ಪುಲಾವ್ ಗುಂದೇನು ಸೋನ ಮಸೂರಿ ರೈಸ್ ಪಾಡೊಂದುಲ್ಲೆ ಅವು ರೈಸ್ ಮಲ್ತಡಲ್ಲ ಇಂಚ ಟೇಸ್ಟೇ ಬರ್ಪುಂಡು. ನೀರು ಪಾಡ್ನಾಗ ಮಾತ್ರ ಅಂತೆ ಹೆಚ್ಚು ಕಮ್ಮಿ ತೂತ್ ಪಾಡೋಡು ಹಾಪುಂಡು. ಏನು ವೆಜಿಟೇಬಲ್ ಬೊಕ ರೈಸ್ ಒಟ್ಟಿಗೆ ಬೇಯ್ಪಾವನೆಟ್ಟ ಹೆಸರು ಅದು ನೀರು ಒಂಚೂರು ಜಾಸ್ತಿ ಪಾಡೊಂದುಲ್ಲೆ. ಇಜ್ಜಿಂದ ಅಂಡ ನೆಕ್ ನೀರು ಒಂತೆ ಕಮ್ಮಿಯೇ ರೈಸ್ ಪಾಡ್ದ ಇವ್ಕಲ್ವರ ಸರಿ ಮಿಕ್ಸ್ ಮಲ್ತೊನ್ವೆ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಆಡು ಶುಂಠಿ ಬೆಳ್ಳುಳ್ಳಿ ಕಟ್ ಮಲ್ತಾಡು ರಡ್ಡಲ್ಲಿ ಅನ್ನಕ್ಕೆ ಪಾಡ್ದಿಜಿದಲ್ಲ ಪಾಡಂದನೆ ಎಡ್ಡ ಟೇಸ್ಟ್ ಬರ್ಪುಣುಂದು. ಸರಿ ಮಿಕ್ಸ್ ಮಲ್ತೊಂಡೆ ಒಂದಿನ ಇತ್ತನೆಕ್ ನೀರ್ ಪಾಡೊಂದುಲ್ಲೆ ಓ ಗ್ಲಾಸ್ ಇಡಿಯಾನ್ ಅರಿ ಪಾಡ್ದೆ ಅವೇ ಗ್ಲಾಸ್ ಇಡು ಮೂಜಿ ಗ್ಲಾಸ್ ನೀರ್ ಪಾಡೊಂದುಲ್ಲೆ. ಖಾಲಿ ಒಂದು ನುಪ್ಪು ಬೇಯ್ಪವನಂಡ ನೆಕ್ ರಡ್ಡರೆ ಗ್ಲಾಸ್ ನೀರು ಉಂಡು ಒಂಜರೆ ಗ್ಲಾಸ್ಗ್ ಮತ್ತೆ ಅನ್ನು ವೆಜಿಟೇಬಲ್ ಒಟ್ಟು ಬಟಾಟೆ ಬೊಕ್ಕ ಗಾಜರ್ ನೀರು ಒಯ್ತೊನುಂಡು ಐಕ ಅದಿಯಾನ್ ನೀರು ಮೂಜಿ ಗ್ಲಾಸ್ ಪಾಡ್ದೆ ಒಂಜರೆ ಗ್ಲಾಸ್ ಅರಿಕ್ ಮೂಜಿ ಗ್ಲಾಸ್ ನೀರು ಪಾಡ್ದೆ. ತುಂಬಾ ಮೂಜಿ ಗ್ಲಾಸ್ ಬೋಡ ಹಾಪುಣ್ಣೆಕ್ ನೀರು ಪಾಡ್ದೆ ಇವಕ್ಕಲ್ಲ ಸರಿ ಮಿಕ್ಸ್ ಮಲ್ತೊಂಡೆನ ಮತ್ತೆನೆಕ್ ಬಾಯಿ ಮುಚ್ಚಿದು ಹೊರ ಸರಿ ಕೊದಿ ಬರ್ರೆ ಬಿಡ್ಪೇನ. ಇದೊಂದು ಕುದಿ ಬರೊಂದುಂಡು ಇತ್ತೆ ಸ್ಲೋ ಗ್ಯಾಸ್ ದೀದು ಒಂಜಿ ನಿಮಿಷ 2 ನಿಮಿಷ ಖಾಲಿ ಸ್ಲೋ ಗ್ಯಾಸ್ ಇಡ್ದಿದ್ದು ಬೊಕ್ಕ ಗ್ಯಾಸ್ ಬಂದ್ ಮಲ್ಪುವೆ. ನನ್ನ ನೆಟ್ಟೆ ಸರಿಟ್ ಬೇಯ್ಪುಂಡು ದೆನ್ ಬಂದ್ ಮಲ್ದೆ ಬಂದ್ ಆಯಿ ಬೊಕ್ಕ ಒಂದು ಬೇಯ್ತದ ಎಂಚಾತುಂಟುಲ್ಲೆ ಕಮ್ಮೆನೆಲ್ಲ ಎಡ್ಡೆ ಬರ್ಪುಂಡದ ಬೊಕ ಪುಡಿ ಪುಡಿ ಆದಿಪ್ಪುಂಡು ಅಂಟು ದಿಪ್ಪುಜಿ ಬೇಯ್ತು ಪೂಪುಜಿ ಸರಿಟ್ ನಮಕ್ ವಾ ಹದೋಕ್ ಬೋಡು ಅವೇ ಹದೋಕು ರೆಡಿ ಆದಿಪ್ಪುಂಡು. ನುಪ್ಪು ಸಪರೇಟ್ ಆದ ಬೂರುಂಡು ಅಂಟಿಪ್ಪುಜಿದಲ್ಲ ಇತ್ತನ್ನೆಕ್ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತ್ ಪಾಡೊಂದುಲ್ಲೆ ಚೂರು ಚೂರು ಪುಳಿತ ಟೇಸ್ಟ್ ಬೋಡಣ್ಣ ಲಿಂಬೆ ಪುಳಿ ಪುಂಟದ್ಲ ನೆಕ್ ಪಾಡೋಲಿ ಲಿಂಬೆ ಪುಳಿ ತರ ಸಲ ಪಾಡೋಲಿ ಇದಕ್ಲ ಇಷ್ಟ ಇತ್ತಂಡ ಸಿಂಪಲ್ ಟೇಸ್ಟ್ ಆಯ್ನಂಚಿನ ಪುಲಾವ್ ಎನ್ನ ರೆಡಿ ಆತಂಡು ಇದೊಂಜಿ ಪ್ಲೇಟ್ ಪಾಡ್ವೆನಂದೇನೆ. ನಿಗುಲ್ ಅವ್ರ ಎಂಚ ಟ್ರೈ ಮಲ್ತುಲೆ ನಿಗುಲ್ ಮಲ್ತಿನ ಪುಲಾವ್ ಎಂಚ ಅನ್ಪಂದಿಂಗ್ ಕಮೆಂಟ್ ಮಲ್ಪ್ಲೆ. ಓಕೆ ಬಾಯ್.